ಮದಿಮೆ ಮಲ್ತುತ್ತಲೆ ಮೂಜೆ ತಿಂಗೋಳು. ಈ ಆಪುಜ ನನ್ನೊರಿ ಮಲ್ಪೋಡು ಮದು. ನನ್ನ ಹೆಚ್ಚಿನ ಮಾಡ್ತೀನಿ. ಈ ಎನ್ನ ಸಂಸಾರದ ಮಾತಾರ ವತ್ತನ ನ್ಯಾಯ ತೀರ್ಮಾನ ವತ್ತು. ಇಲ್ಲು ಕಟ್ಟುಂಡ ಪಂಚಾಂಗ ಮಾಡೋಡು ಮಗ. ಪಂಚಾಂಗ ಮಾಡೋಟ ತುಂಬೊಂಜಿ ಇಟ್ಟಿಗೆ ದಿವೋಡು. ದಿವಾಡು. ಐಕ್ ಮೂರ್ ಸ್ಥಾನ ಬುದಾರು. ಅಂಚೆನಂದುಲ. ಕೆಸಾರ್ಕ ಕಲ್ಲು ವಾಡ್ನೆ. ಎನ್ನ ಎನ್ನಕ್ಕೆ ಅಂಡಾರತ್ತ ಈರ್ಯಾರಿ ಎಣ್ಣೆ. ಯಾನು? ಕಾರ್ ತೀರ್ಥವಾಡಿ. ಯಾನೆ ಕಡೆ ಇರ್ನ ಮೇಲ್ದಿದ್ದಾನ. ಎಂಕಳ ಅಂತಾನೆ ತಾಜುನು. ಯೋಗ್ಯತೆಗೆ ಹೆಚ್ಚಾತುಂಡು. ಯೋಗ್ಯತೆ ಗೀರ್ ಬಚ್ಚೊಟ್ಟಿಗೆ ಲಕ್ಕದುಂತದೆ ಅವು ಮರ್ಯಾದೆ ಕೊರ್ನಿ ಎಂಕು ಗೊತ್ತುಂಡು. ಓ ಗುಡ್ಡಪ್ಪನ್ ಮನ್ನೆ. ಅಪ್ಪೇಂದು ಮನೆ ರಾಪುಜಿ. ಇರಾಗ ಅಂತೆಲ್ಲ ಕುತ್ತೆ ಮಾಡ್ಪಡ್ದಾನ ಗುಡ್ಡ ಅನ್ಬಿಟ್ಲಿ ಕಡೆ ತೆಲ್ಲೆ. ಮಲ್ಲ ಮರ ನಡ್ಕೋಬೇರು. ಅಂದ್. ತಾರೇನು ಬಿಡ್ಪೇರಾ? ಬುಡ್ಪುಜೇರು. ತಾರೇನು ಬಿಡ್ಪೇರು ಮುದೇಲು ವೈಪುನಿ. ಅಂದ್. ಅಂಚ ಸುರುತ ಬಿಡ್ರಿ ಆಪುಜಿ. ಗುಡ್ಡೆ. ಈರೆಗೆ ಎಂತ ಖುಷಿ ಆಪ್ನ ಅಂಚಲೆ. ಎನ್ನ ನ್ಯಾಯಗೇನು? ದಾನೆ. ಪಲಯಾಗ ಆ ಪೊಣ್ಣನ ಮದುವೆ ಆಪುಜಿ. ಪಲಯಾಗ ಸಣ್ಣ ಮೀರಾಡಿ ಈರ್ನ ಪುದಾರ್ಥ ಕೇಳಿ. ನಿತ್ಯಾನಂದೆ. ಇತ್ತ ನಿತ್ಯಾನಂದೆ ಏಸವಾಡ ಮತ್ತೆ ನಮ್ಮ ಮಂಡ್ಯ. ಹೇಳ್ತೀನಿ ನಾನು ನಿತ್ಯಾನಂದ ಬಿಡದಿದ ನಿತ್ಯಾನಂದ ಅಂತ ಸೀಡಿ ಉಂಡಾವ ಅಂತ ಇಡೀ ಉಂಡು ಒಂದು ಜೀವನ ಚರಿತ್ರೆನೆ. ಇಡೀ ಉಂಡು. ಏತ್ ಪಣ್ಣುన్న ಜೀವನ ಹಾಳು ಮಾಡ್ಪಾರಿ ಮಂಡ್ಯ ಬನ್ನಿ ಮುಂಡಾಸ್ ಕಟ್ಟೊಂದು ನಿತ್ಯಾನಂದ ಅಂತ. ನ್ಯಾಯ ಬರ್ಪುಣ ನಿತ್ಯಾನಂದೆ. ಯಾ ನಿತ್ಯಾನಂದಿ ಅನ್ನ ಆನಂದೆ ಯಾವ ನಿತ್ಯ ಬೊಚ್ಚ ಆನಂದಿ ಯಾನ ಗುಡ್ಡ ಅಂಡ ಇರ ಆನಂದ್ ಬನ್ನಿ ಆನಂದ್ ನಿತ್ಯಾರು ಮದುವೆ ಆದ್ರೆ ಪೊಣ್ಣನ ಪಿದಾರು ಆ ಪೊಣ್ಣನ ಮದುವೆ ಆಪುನಟ್ಟು ಮೆಕ್ಕಿಯಾಗ ಸಮಾಧಾನ ಐತಿ. ಮೆಕ್ಕಿದ ಸಮಾಧಾನ ಐತಿ ಬರ್ಪುಣದೇ ಸಂಸಾರಕ್ಕೂ ಸಮಾಧಾನ ಐತಿ ಲೆಕ್ಕ. ಸರಿ ಸರಿ ಅವ ಅವ ಇದು ಆಂದ ಬೇರೆ ದೂರವಲ್ಲು. ಎಂಕೊಂಜಿ ದುರ್ತು 50,000 ಅವು ಕೂಡ ಅಲ್ಲ ರಾಜಿಗೆ ದೆಪ್ಪೇರೆ ಬಟ್ಟಿ. ಎಂಜಿನಿಯರ್ ರಾಜಿದೆ. ಹೀರೆಗೆ ದುಡ್ಡು ಕೊಡ್ತೆ ಹೀರೆಗೆ ಒಂದು 25,000 ಕೊಡ್ತೆ. ಏಯ್ ನಾನು ಲಂಚ ತೊನ್ನೆ ಅಂದು ತೂಲತೆ ಧರ್ಮಣರೆ ಚಂದ್ರ ಮಾತೇರ್ವೆ ಸಾಧ್ಯ ತಪ್ಪಬೇಪೆ ಭಯ ಅಂದ್ರು ದುಡ್ಡು ದುಡ್ಡು ತಿನ್ನೇರಾಪುಣ ತಿನ್ನೇರಾಪುಣ ತಾನೇ ಬಡ ಬಂಡ ಇನ್ನು ಮುಖ್ಯರಾಪುಣ ದುಡ್ಡುನು ತಿನ್ನೇರಾಪುಜಿ ಪುಣ್ಯಕಾಂಡವೇ ಪಾತ್ರನಿಂದ ಬನ್ನಿ ದುಡ್ಡುನು ತಿನ್ನೇರಾಪುಜಿ ವ್ಯವಹಾರ ತಿನ್ನೇರತ್ತೆ. ನಾನು ಆಸೆ ತೋಜಪ್ಪ. ಆಸೆ ತೋಜಪ್ಪ ಅವನತ್ತಿ ಯಾನು ಕೇಳ್ನ ಕುತ್ತಾರ ಕೊರ್ಲಿ ಈ ಕಡೆ ಮಲ್ಲ ಮಲ್ಲ ಕುರಾನ್ ಪಾತೇರೆ ಇರುತ್ತಾ ಎಂಕು ಗೊತ್ತು ಚಿನ್ನ. ಪುರಾಣ ಅಂತಂದೆ ಪುರಾಣ. ಎಂಕು ಗೊತ್ತುಂಡು ಅಂದೆ ಖಾಲಿ ಮಗೆ ಎಡ್ಡನ್ನ ಇದೆ ಅವ ಹಿರಣ್ಯ ಕಟಿಪುನ ಕಲ್ಚದ ಹಿರಣ್ಯ ಕಶಿಪುನು ಕೇರ್ಲೆ ಮಗೆ ಮಗೆ ಕೇರ್ಪೈನೆ. ಪ್ರಹ್ಲಾದೆ. ಪ್ರಹ್ಲಾದೆ ಕೇರ್ಪೈನೆ. ನಾನು ಉಪದ್ರ ಹೆಚ್ಚಾಂಡು ಐಕಾನ್ ಮಂದೆತ್ತನಿ. ತೂಲೆನ್ನ ಪುರಾಣ ಮಾತ ನಮ್ಮ ಈ ಜೀವನಗ ಆಪುಜಿ ಪುಸ್ತಕದ ಬದನೆಕಾಯಿ ಕಜಿಪ್ಪು ಕಾಪುಣ ಇಜ್ಜತಿ ಆಪುಣ ಏನಕ್ಕೆ ಎಣ್ಣ ಕುತ್ತಾರ ಕೊಡ್ಲಿ ಪುಸ್ತಕದ ಬದನೆಕಾಯಿ ಪುಸ್ತಕದ ಬದನೆಕಾಯಿ ಇಲ್ಲ ಮಸ್ತಕದ ಬದನೆಕಾಯಿ ಆಪುಣ. ಮಸ್ತಕದ ಬದನೆ ಖಾಲಿ ಪುದಾರ್ನ ಬತ್ತೊಂದು ಬಂದಿದ್ದೀನಿ ಅಪ್ಲಿ. ಗುಡ್ಡ ಲೋಕಡು ನ್ಯಾಯ ಸುರಾಪುನಿ ಮೂಜಕ್ಕೆ ಮಾತ್ರ ವೈಕ್ பொண்ணாகு பொண்ணாகு மண்ணுக்கு மண்ணுக்கு ದುಡ್ಡು ದುಡ್ಡು ಇದು பொಣ್ಣகு ఆయన ನ್ಯಾಯ ಆ ಪೊಣ್ಣನ ನ್ಯಾಯಡು ಕುಟುಂಬ ಆಲಾಪನೆಟ್ಟುಂಡು ಮಗ ಬೊಚ್ಚಿ ಯಾನ್ ಈರೇನೊಂಜಿ ಸೋಲ್ಪಾದು ಮನ್ಮ ಒರ್ಚಿ ಬೊಕ್ಕಡೆ ಏನ್ ಮಂಡದಿ ಯಾನ್ ಮಣಿಪಂದೆ ಕುಳ್ಳುನಿ ಏನು ಸುರುಕು ಆ ಜನ ಲೆಪ್ಪುನಗ ಎಣ್ಣೆ ಒಂಜಿ ಎಂಡ ವಾದ ಮಲ್ಪೆರೆ ಒಂಜಿ ಎಡ್ಡಂಜಿ ಪ್ರಾಯದ ಅನುಭವಿ ಒಂಜಿ ನ್ಯಾಯವಾದಿಲು ಬರುವೆ ಈ ಬಾಲೆನ ಲೆಪ್ಪುಡ ಅದನ್ನು ಬಾಲೆ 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 ಪ್ರಾಯದಕ್ಕನ ವ್ಯತ್ಯಾಸ ವ್ಯತ್ಯಾಸವನ್ನ ಎಂಕ ಆತ ಗೊತ್ತುಂಡಿ ಕಣ್ಣಿಗೆ ಮಾತ್ರ ಆಯುರ್ವೇದದ ಮರ್ತ ಮಲ್ಪ ಆಯುರ್ವೇದದತ್ತು ಯಾನ್ ಪನ್ಪುನ ಕೇಳನ್ನ ತುಲೆ ಇತ್ತ ಯಾನೆ ಸೀದಾ ಸಾಧಿನ ಕೇಳ ಇತ್ತ ಅಮ್ಮನ ಸಮಸ್ಯೆ ಅಂದು ಅಮ್ಮನ ಕೇಳ್ತಾನೆ ಮಗ ನೀನು ದಾಯರ ಬಲ್ಲಿ ಸಮಸ್ಯೆ ಅವು ಇತ್ತ ಅಕಲ ಅಮ್ಮೇರ್ ಆಯ್ತಾ ಇತ್ತ ನಮ್ಮ ಅಮ್ಮೇರని ಕೇಳ್ತೆ ನಮ್ಮ ಅಮ್ಮೇರ ನಂಗೆ ದಾಯ ಮಂಡೆ ಇತ್ತ ಇತ್ತ ಅಕಲ್ ಅಮ್ಮೆ ಇತ್ತೆ ಮಣ್ಕ ಇತ್ತನ ಜನ ಇನ್ನಿ ಮುಟ್ಟ ಬದುಕುವ ಬದುಕನಂದೆ ಮಣ್ಕ ಒಂಜಿ ವೇಳೆ ಆ ಜನ ಒಳ್ಳ ದಾರೆಗೆ ಬರ್ತಿದ್ದು ಊರ್ದು ಸೊಂಟ ಬೆರಿ ಮುಳ್ಳು ಪೋಲಿಂದ ನರಮಾನಿ ಜೀವ ಜೀವಚ್ಚವಾದ ಅಂಚಪ್ಪು ಅಕ್ಲೆಗ್ ಮರ್ತು ಮಲ್ಪುನಂಜಿ ಬೇಲೆ ಒರಿಜ ಒಂಜಿ ರಡ್ಡು ನೆನ್ ಮಾತ ದೆಪ್ಪುನ ಬೇಲೆ ಒರಿಜ ಎಲ್ಲ ತೀರ್ಕೊಂಡು ಅಕ್ಲೆಗ್ ಸಾವು ಅವ್ನು ಮಾತ ಮಲ್ಪುನ ಖರ್ಚು ಒರಿಜ ದಾಯ ಮಂಡೆ ಚಾನ್ಪುನೆ ಮದುವೆ ಆಡು ಮನತನದ ವಿಷಯ. ಸಾಯ್ತದಿನ ಆರ್ ನಮ್ಮೆ ನಿನ್ನಮ್ಮೆತ್ತು. ಐಕೆ ಬುಕ್ಕ ಈರ್ದಾಯ ವಾದಾಂತರತ್ನೆ. ಮರಣ ಏತ್ ನಮೂನೆ ಉಂಡು ಗೊತ್ತುಂಡ? ಏತ ನಮೂನೆ ಉಂಡು? ಒಂಜಿ ನಿಜವಾಯಿನ ಮರಣ. ಒಂಜಿ ಎಲ್ಪತ್ತೈದು ಎನ್ಪತ್ತು ವರ್ಷ ಆಯಿ ಬೊಕ್ಕ ಸಾಯಿ ಉಂಡತ್ತ. ಅವು ಆಯುಷ್ಯ ಮುಗಿದು ಸಾಯ್ಪುನೆ. ಬೊಕ್ಕಂಜಿ ದುರಂತ ಮರಣ, ಬೊಕ್ಕಂಜಿ ಅನಿರೀಕ್ಷಿತ ಮರಣ. ಗೊತ್ತಾಯ್ತಾ? ಇದು ದುರಂತ ಮರಣ. ಬೊಕ್ಕರಿ ಬತ್ತದ ಕೆರ್ತೀನಿ. ಆ ನರಮನೆಗೆ ಏತು ವರ್ಷ ಬದುಕೊಡು ಇಟ್ಟೆ ಮಾತ್ರ ತಿರ್ಕೊಡು ಅಂತ ಆಸೆ ಇತ್ತದ. ಆ ನರಮನಿತ್ತ ಸ್ವರ್ಗಕ್ಕೆ ಮುಟ್ಟುದಿಪ್ಪಂದು ಬೊಕ್ಕ? ತರೆಕಂತ ಬಾರ್ದು ಮೂರು ನಿಲ್ಕೊಂಡಿಪ್ಪೆ. ಲೇ, ಓ ಅಣ್ಣ. ಮಗೆ ದಾನ ಮಲ್ಪುವೆ ಅಂತ. ಈರೇ ನನ್ನ ಬಾಯ ಮುಚ್ಚಾರ ಇರ ಅಡ್ಡವಾದ ಮಾತ ಬಾತೆ ಚವಿ ಆಜನ ಸ್ವರ್ಗಕ್ಕೆ ಎತ್ತಿಸಿ ನೀರಿನ ಬತ್ತದ ಮಂಡನ ಗುರಾಯಿಗೆ ಮುಟ್ಕೊಳ್ಳೆ ತೊಡಲೆ ಏನನ್ನು ಲೆಕ್ಕೊಂಡು ಬೋರೆ ಸ್ವರ್ಗ ಮುಟ್ಟ ಮಂಡನೆ ಬೊಕ್ಕ ಇರ್ಬ ಕೆಂಚಡಿ ಇರ್ಯಾರಿ. ನಿಮ್ಮ ಅಮ್ಮನ ಓಡ ಬದ. ದುಡ್ಡು ಇಲ್ಲ. ತೀರ್ಮಾನ ಕಡೆಯ ತೀರ್ಮಾನ ಯಾನು ಬಂದ್ಪೆ. ವಾ ಕಾರಣಗಳ ಪೊನ್ನನ ಗುಡಿಯರಾಪುಜಿ. ಆಪುಜಿ. ಎನ್ನ ಜೀವನಡಿ ಯಾನು ಮದ್ಮೆ ಆಪುಜಿತ್ತುಂಡ ಪೂರ್ಣಿಮನೆ ಪೂರ್ಣಿಮನೆ ಪೂರ್ಣಿಮನೆ. ಎನ್ನ ತೀರ್ಮಾನ ಯಾರು ಬಂದ್ಪೆ? ನಾನೇ. ಓ ದುಡ್ನಲ ಬತ್ತುಂಡಲ ಬುಡಾಯ. ಪೂರ್ಣಿಮಾನ ಮದುವೆ ಪೆರಾನ ಬುಡಾಯ ಬುಡಾಯ ಬುಡಾಯ. ಎಲ್ಲ ತೀರ್ಮಾನ ಕೇಳಿ ಯಾನು ನಟ್ಟದಲ್ಲ 50,000 ಮಲ್ಪೆ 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 ಈರ್ಲಂಡ ಬಲ್ಲೆ. ಎನ್ನ ಸಭೆಗೆ ಹೇಳು. ಕೇಳಿ ಬಲ್ಲೆ ಬಲ್ಲೆ ಸಭೆ ತೀರ್ಮಾನ ಏತ್ ಬೋಲ್ತು ಬಲ್ಲೆ. ಸಪತಂದೆ. ಸಪತ ಸತ್ಯನಾರಾಯಣ ಪೂಜೆ. ಎನ್ನ ಬಿಡೋಡು ಸತ್ಯನ ಮಾತ್ರ ಸರಿ ಕೇಳಿ. ನಿನ್ನಡ ಹೂವು ಸರಿ ಉಂಡು. ನಿನ್ನ ಮಂಡೆ ಸರಿ ಇಜ್ಜಿ ಮುಸುಂಟು ಕೊರಂಟು ನೀ ಸರಿ ಇಜ್ಜಿ ಎಂಕು ಮಂಡೆ ಬರ್ತದೆ ಮಂಗಿ. ಈರೆಗೆ ಇಂಚ ನನ್ನ ನಾಚಿಕೆ ದೊಡ್ಡಿಕೊಂಡು ಇಸ ಕೊಡ್ಬೇಕು. ಸಂದರ್ಭ ಬರಡು. ಸಂದರ್ಭ ಕೊರುವಾರಿ ಇರಿ. ಮುಲ್ಪ ನ್ಯಾಯ ತೆಚ್ಚ ಅನ್ಯಾಯನೇ ನಡತು. ಅತ್ತೆ. ಮುಲ್ಪ ಕಂಡೋಡು ದಾನಾತ್ರ ಬುಲೆಡ್ ತೆಚ್ಚ ಕಲ್ಯ ಬೈದು. ಆ ನ್ಯಾಯ ಬೋಡು ಸ್ವಾಮಿ ಎಂಕು. ಇಂಚಿತ್ತಿನ ಚಪಡಾಸಲು ಮಾತ. ಚಪ್ರಾಸ್ ಮಾತಾಡ್ತಿ ಗೊತ್ತಾನತ್ತೆ ಮಾನರಾಷ್ಟ್ರ ಬಾಬೆ ಅವನೆಲ್ಲ ಬೊಕ್ಕ ಚಪ್ರಾಸ್ ಎಂಜಿನೇ ಚಪ್ರಾಸ್. ನ್ಯಾಯ ಬರ್ತಿ. ಬೊಕ್ಕ ದಾಳ ಸ್ವಾಮಿ. ಶಾಂತಿ. ಎಂಚವು? ಶಾಸ್ತ್ರ. ಅಂಡ. ದಂಡಂ ದಶಗುಣಂ.